ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 27/8/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಚೈತನ್ಯ ಅವಸ್ಥೆಡಿತದು ಬಾಬನ ನೆನಪು ಮಲ್ಪಡಾಪುಂಡು. ಶಾಂತಿದ ಸ್ಥಿತಿಟು ಪೋಪುನವು ಅತ್ತಂಡ ನಿದ್ರೆ ಮಲ್ಪುನವು ಇಂದು ವಾಯೋಗಲಾತ್ತು. ಪ್ರಶ್ನೆ: ನಿಕುಲು ಕಣ್ಣು ಮುಚ್ಚಿದು ಕುಲ್ಲುನೇನು ನಿರಾಕರಣೆ ಮಲ್ಪಡಾಪುಂಡು ದಾಯಗ್? ಉತ್ತರ: ಒಂಜಿ ವೇಳೆ ಕಣ್ಣು ಮುಚ್ಚಿದು ಕುಳ್ಳಿಯರಡ ಅಂಗಡಿದ ಮಾತ ಸಾಮಾನನ್ನು ಕಲುವೆರು ಕಂಡೊಂದು ಪೋಪೇರು. ಮಾಯಾ ಕಲುವೆ ಬುದ್ಧಿಡು ಎಂಚೆಂಚಿನೋ ಧಾರಣೆ ಮಲ್ಪೆರೆ ಬುಡುಪುಜೆ. ಯೋಗುಡು ಕಣ್ಣು ಮುಚ್ಚಿದು ಕುಳ್ಳಿಯರಡ ನಿದ್ರೆ ಬರ್ಪುಂಡು, ಗೊತ್ತಾಪುನ ಇಜ್ಜೆ. ಐನೆದವರ ಕಣ್ಣನ್ನು ದೆತ್ತದು ಕುಳ್ಳೋಡು, ಕಣ್ಣನ್ನು ಓಪನ್ ಮಲ್ತು ಕುಳ್ಳೋಡು. ಕೆಲಸ ಕಾರ್ಯ ಮಲ್ತೊಂದಿತ್ತಂಡಲ ಬಾಬನು ನೆನಪು ಮಲ್ಪೊಡಾಪುಂಡು. ಇಂದೆಟ್ ಹಠಯೋಗದ ಪಾತರಿಜ್ಜೆ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಜೋಕುಲೆಗ್ ಪನ್ಪೇರು ಮೇರು ಪಂಡ ಬ್ರಹ್ಮ ಬಾಬಾ ಬಾಲೆ ಆದುಲ್ಲೆರತ್ತೆ. ದೇಹದಾರಿ ಮಾತೆರ್ಲ ಜೋಕುಲಾದುಲ್ಲೆರು. ಐರ್ದವರ ಆತ್ಮಿಕ ಬಾಬಾ ಆತ್ಮೊಲೆಗ್ ಪನ್ಪೇರು. ಆತ್ಮದ ಪಾತೆರನೆ ಮುಖ್ಯವಾದುಂಡು. ಇನ್ನೇನು ಎಡ್ಡೆ ತೆರಿಯೊನ್ಲೆ. ಮುಲ್ಪ ಕುಲ್ಲುನಗ ಶರೀರೊಡ್ದು ಬೇತೆ ಬೇತೆಯಾದ ಮರೆಯಾದ ಬುಡುಡು ಪಂದತ್ತು ಶರೀರೊಡ್ದು ಭಿನ್ನಾಪುನವು ಇಂದು ದಾಲ ನೆನಪುದ ಯಾತ್ರದ ಸ್ಥಿತಿಯತ್ತು. ಮುಲ್ಪಂತು ಜಾಗೃತ ಅದು ಕುಲ್ಲೋಡಾಪುಂಡು. ನಡತೊಂದು ತಿರ್ಗೊಂದು ಕುಲ್ಲೊಂದು ಲಕ್ಕೊಂದು ನಿಕ್ಲೇನು ಆತ್ಮ ಪಂದು ತೆರಿದು ನೆನಪು ಮಲ್ಪೊಡು. ಬಾಬಾ ಮುಲ್ಪ ಕುಲ್ದಿತ್ತಿಲೆಕ್ಕನೆ ನಿರುತ್ಸಾಹಿಯಲೇ ಪಂದು ಪನ್ಪುಜೇರು. ಈ ರೀತಿ ಮಸ್ತ್ ಜನ ಕುಳ್ದು ಕುಳ್ದಿತ್ತಿಲೆಕ್ಕನೆ ಕಣ್ಮರೆಯಾಪೇರು. ನಿಕುಲು ಜಾಗೃತ ಅದು ಕುಲ್ಲೋಡಾಪುಂಡು. ಬೊಕ ಪವಿತ್ರ ಎಲ್ಲ ಆವೋಡು. ಪವಿತ್ರತೆದ ಹೊರತು ಧಾರಣೆ ಆಯರೆ ಸಾಧ್ಯ ಇಜ್ಜಿ. ಏರ್ನ ಕಲ್ಯಾಣಲ ಆಯರೆ ಸಾಧ್ಯ ಇಜ್ಜಿ. ಏರೆಗ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಪವಿತ್ರ ಆವಂದೆ ಬೇತೆಕ್ಲೆಗ್ ಪನ್ಪುನಕುಲು ಪಂಡಿತರನ್ಲ ಕಾಪೇರು. ಅಕ್ಲೆಗ್ ತೆರಿದನ್ನು ಪನ್ಪುನ ಅಹಂಕಾರಲ ಉಪ್ಪೆರಬಲ್ಲಿ. ಆ ಇದು ಬೊಕ್ಕ ಅಕ್ಲ ಮನಸ್ಸು ತಿನ್ನೊಂದು ಪುಣಿ ಎಂಕುಲು ಶಾಂತಿಡು ಪಿದರ್ದು ಪೋಪ ಬಂದು ತೆರಿಯ ನೋಡ್ಚಿ. ಕಣ್ಣು ಮುಚ್ಚುಂಡು. ಇದು ನೆನಪುದ್ರ ಯಾತ್ರೆ ಅಂತೂ ಅತ್ತು. ಇಂದೆಟ್ಟು ಚೈತನ್ಯ ಸ್ಥಿತಿಡಿತದ್ದು ಬಾಬನು ನೆನಪು ಮಲ್ಪೊಡು. ನಿದ್ರೆ ಮಲ್ಪುನವು ಏರ್ನ ನೆನಪುಲ ಮಲ್ಪುನತ್ತು. ಜೋಕ್ಲಿಗ್ ಕೆಲವು ವಿಷಯನು ತೆರಿಪೋಡಾಪುಂಡು. ಪತಿವ್ರತೆಯರು ಭೂಮಿಡು ಪಿದರ್ದು ಪೋಪೇರು. ಅಕ್ಲಿಗ್ ಪ್ರಪಂಚದ ಬಗ್ಗೆ ಗೊತ್ತೇ ಆಪುಜಿ ಪಂಡು ಶಾಸ್ತ್ರೋಡು ಪನೋಡಾಪುಂಡು. ಇಂದು ಅಂತೂ ಚೀಚಿ ಪ್ರಪಂಚವಾದುಂಡು. ನಿಕ್ಲೆಗ್ ಪ್ರಪಂಚ ಗೊತ್ತುಂಡತ್ತೆ. ಬಾಬನ ಕೆಲವರು ತೆರಿಯೊಂದಿಜೇರು. ಒಂಜಿ ವೇಳೆ ಬಾಬನು ತೆರಿಯೊಂದಿನೇ ಆಂಡ ಸೃಷ್ಟಿ ಚಕ್ರನು ತೆರಿಯೊಂದು ಬುಡ್ಪೇರು. ಈ ಚಕ್ರ ಎಂಚ ತೀರ್ಗುಂಡು ಪನ್ಪುನೇನು ಬಾಬಾ ತೆರಿಪವೇರು. ಮನುಷ್ಯರು ಪುನರ್ಜನ್ಮ ಎಂಚ ಪಡೆಪೇರು. ಸತ್ಯಗುಟ್ಟು ಹೆಚ್ಚು ಆಯುಷ್ಯ ಉಪ್ಪುಂಡು. ಸೌಂದರ್ಯನೇ ಇಜ್ಜಂದೆ ಉಪ್ಪುಜಿ. ಸನ್ಯಾಸಿಲ್ ನಾವು ಹಠಯೋಗವಾದುಂಡು. ಕಣ್ಣು ಮುಚ್ಚಿದು ಕುಲ್ಲು ನಾವು ಗುಹೆಟ್ ಕುಳುದು ಕುಳುದು ಶೋಭೆ ಇಜ್ಜಂದಿಲ ಕಾದುಪ್ಪುಂಡು. ನಿಕಲೆಗ್ ಬಾಬಾ ಪನ್ಪೇರು ಗೃಹಸ್ಥ ವ್ಯವಹಾರಡಿತದು ಎಚ್ಚರಿಕೆಡುಪ್ಪೊಡು. ಶಾಂತಿಡು ಪೋಪುನವು ವಾ ಸ್ಥಿತಿ ಇಟ್ಲಾತ್ತು. ವ್ಯವಹಾರನು ಮಲ್ಪೊಡು, ಗೃಹಸ್ಥನು ಸಂಭಾರಣೆ ಮಲ್ಪೊಡು, ಪಕ್ಕಡೆ ಇತ್ತದು ಬುಡ್ಪುನತ್ತು. ಕೆಲಸ ಕಾರ್ಯ ಮಲ್ತೊಂದು ಬುದ್ಧಿರ್ದು ಬಾಬನು ನೆನಪು ಮಲ್ಪೊಡು. ಕೆಲಸ ಅವಶ್ಯ ಮಲ್ಪರು. ಕಣ್ಣು ಓಪನ್ ಆದೆ ಮಲ್ಪರತ್ತೆ. ವ್ಯವಹಾರ ಇಂಚಿನವು ಮಾತೆಲ್ಲ ಮಲ್ಪರು. ಬುದ್ಧಿಯೋಗ ಬಾಬನ ಜೊತೆಟುಪ್ಪಡು. ಇಂದೆಟ್ಟು ತಪ್ಪು ಮಲ್ಪೆರ ಬಲ್ಲಿ. ಅಂಗಡಿಡು ಕಣ್ಣು ಮುಚ್ಚಿದು ಕುಳ್ಳಿಯರಡ ಏರಾಂಡಲ ಸಾಮಾನು ಗೊತ್ತಾವಂದಿ ಲೆಕ್ಕ ದಿಡ್ತೊಂದು ಹೋಪೇರು. ಇಂದು ವಾ ಸ್ಥಿತಿಲಾತ್ತು. ಎಂಕುಲು ದೇಹೊಡ್ದು ಭಿನ್ನಾಪ. ಇಂದು ಹಠಯೋಗದ ಪಾತೆರಾದುಂಡು. ರಿದ್ದಿ ಸಿದ್ಧಿದಕುಲು ಮಲ್ತದೇರು. ಬಾಬಾ ಅಂತೂ ಎಡ್ಡೆ ತೆರಿಪೇರು. ಇಂದೆಟ್ಟು ಕಣ್ಣು ಮುಚ್ಚೆರೆ ಬಲ್ಲಿ. ಬಾಬಾ ಪನ್ಪೇರು ಮಿತ್ರ ಸಂಬಂಧಿಲಿನ ಮರೆತದು ಓರಿ ಬಾಬನ ನೆನಪು ಮಲ್ಪೊಡು. ನೆನಪುದ ಯಾತ್ರೆ ಮಲ್ಪಂದಿನ ವಿನಃ ಪಾಪ ತುಂಡಾಪುಜಿ. ಭೋಗನು ದೆತ್ತೊಂದು ಹೋಪೇರು. ಸೂಕ್ಷ್ಮ ಒತ್ತನೊಡು ಮರೆಯಾಪೇರು. ಇಂದೆರ್ದು ಇಂಚಿನ ಆಪುಂಡು. ಅಲ್ಪ ಇತ್ತಿನ ಸಮಯಡು ವಿಕರ್ಮ ವಿನಾಶ ಆಪುಜಿ. ಶಿವಬಾಬಾರೇನು ನೆನಪು ಮಲ್ಪೆರೆ ಸಾಧ್ಯ ಆಪುಜಿ. ಬಾಬನ ವಾಣಿನ ಕೇಣಿಯರೆ ಸಾಧ್ಯ ಇಜ್ಜಿ ಪಂದಿತ್ತಂಡ ನಷ್ಟ ಆಡತ್ತೆ. ಅಂಡ ಇನ್ನು ನಾಟಕಡು ನಿಗದಿಯಾದುಂಡು. ಐನೆದವರ ಪೋಪೇರು. 5 ಬೊಕ್ಕ ಪಿದ ಪಿರ ಬತ್ತದು ಕೇನುವೆರು. ಐನೆದವರ ಬಾಬಾ ಪನ್ಪೇರು ಪೋದು ತಕ್ಷಣ ಬತ್ತು ಬುಡ್ಲೆ. ಅಲ್ಪ ಕುಳ್ಳೋಡ್ಚಿ ಗೊಬ್ಬು ಪಾಟನು ಬಾಬಾ ನಿಷೇಧ ಮಲ್ತೇರು. ಪಂಡ ಈ ಆಟ ಪಾಟನು ನಿಷೇಧ ಮಲ್ತೇರು. ಇಂದು ಸಹ ತಿರುಗು ನಾವು ಆಂಡತೆ ಭಕ್ತಿ ಮಾರ್ಗಡು ಬುಲಿಪುನವು ದುಃಖ ಮಲ್ಪುನವು ಮಸ್ತ್ ಉಪ್ಪುಂಡು. ದೇವಣ್ಣ ಅಂಧಕಾರದ ಮಾರ್ಗವಾದುಂಡತೆ. ಮೀರಾ ಧ್ಯಾನೋಡು ವೈಕುಂಠಗು ಪೋಂದಿತ್ತಲು. ಅಲೆಗ್ ಯೋಗ ಬೊಕ್ಕ ವಿದ್ಯೆ ಇಂಚಿನಾಂಡಲ ಗೊತ್ತಿತ್ತಂಡೆ. ಆಲು ಸದ್ಗತಿನ ಪಡೆಯುಂಡಲೆ ಸ್ವರ್ಗಗು ಪೋಯರ ಯೋಗ್ಯ ಇಲ್ಲೆ. ಜನ್ಮ ಜನ್ಮಾಂತರದ ಪಾಪ ವಿನಾಶ ಅಂಡೆ. ಇಜ್ಜತ್ತೆ ಜನ್ಮ ಜನ್ಮಾಂತರದ ಪಾಪ ಬಾಬನ ನೆನಪುರ್ದು ಮಾತ್ರ ನಾಶ ಆಪುಂಡು. ಒರಿನ ಸಾಕ್ಷಾತ್ಕಾರ ಇಂಚಿನ ಹಿಡ್ದು ವಾ ಲಾಭಲ ಇಜ್ಜಿ. ಇಂದು ಕೇವಲ ಭಕ್ತಿಯಾದುಂಡು, ನೆನಪುಲಾತ್ ಜ್ಞಾನಲಾತ್. ಭಕ್ತಿ ಮಾರ್ಗಡು ಇಂದೇನು ಕಲ್ಪವನಕುಲು ಏರ್ಲ ಒಪ್ಪುಜೇರು, ಆಯ್ನಿರ್ದವರ ಸದ್ಗತಿ ಪಡೆಪುಜೇರು. ಏತು ಸಾಕ್ಷಾತ್ಕಾರ ಆಪುಂಡು ಆದಿಡು ಮಮ್ಮ ಬಾಬಾ ಆತೇ ಅತ್ತು ಜೋಕುಲ ಸಹ ಸ್ವತಃ ಪೋಂದಿತ್ತೇರು. ಸುರುಡು ಬಾಬಾಗ್ ಸ್ಥಾಪನೆ ಬೊಕ್ಕ ವಿನಾಶದ ಸಾಕ್ಷಾತ್ಕಾರ ಮಾತ್ರ ಅಂಡ್ ಐರ್ದವರ ಎಂಚಿನ ಲಾತಿಚಿ ಎಂಕುಲ್ದ ಕೂಡಿಸ ಒಂದು ಪನ್ಪೇರು. ಬಿರ್ನ ಬುದ್ಧಿಯೋಗನು ಒಯ್ಪುಲೆ ಅವು ಸಹ ನಾಟಕೊಡಿತ್ತಂಡ ಒಯ್ಪೇರು. ಇಜ್ಜಿ ಬಂದಿತ್ತಂಡ ಇಜ್ಜಿ ಸಾಕ್ಷಾತ್ಕಾರವಂತೂ ಹೆಚ್ಚಾದ ಆಪುಂಡು. ಎಂಚ ಸುರೂಟು ಮಸ್ತ್ ಸಾಕ್ಷಾತ್ಕಾರ ಒಂದಿತ್ತಂಡು ಅಂತ್ಯುಡು ಮಸ್ತ್ ಸಾಕ್ಷಾತ್ಕಾರ ಆಪುಂಡು. ಇಡೆಗ್ ಇಳಿತ ಪ್ರಾಣ ಸಂಕಟ ಪುಚ್ಚೆಗ್ ಚೆಲ್ಲಾಟ ಈತೊಂಜಿ ಮನುಷ್ಯರುಪ್ಪೇರು ಮಾತೆರ್ಲ ಶರೀರ ಉಡುಪೇರು. ಶರೀರ ಸಹಿತವಾದ ಏರ್ಲ ಸತ್ಯೋಗಕ್ಕೂ ಅತ್ತಂಡ ಶಾಂತಿಧಾಮಕ್ಕೂ ಪಾಯರೆ ಸಾಧ್ಯ ಇಜ್ಜಿ. ಏತು ಮನುಷ್ಯರುಲ್ಲೇರು ಅಕುಲು ಮಾತೆರ್ಲ ವಿನಾಶ ಆಪೇರು. ಐರ್ದು ಬೊಕ್ಕ ಒಂಜಿ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಬ್ರಹ್ಮನ ಮುಖಾಂತರ. ನಿಕುಲು ಜೋಕುಲು ಹಳ್ಳಿ ಹಳ್ಳಿಗೆ ಪೋದು ಏತು ಸೇವೆ ಮಲ್ಪರು. ನಿಕ್ಲನ ಆತ್ಮ ಪಂದು ತೆರಿದು ಬಾಬನ್ ನೆನಪು ಮಲ್ಪಲೆ ಪಂದು ಪನ್ಪರು. ಸನ್ಯಾಸಿಲೇರ್ದಲ ರಾಜಯೋಗ ಕಲ್ಪನವು ತೆರಿದೇ ಇಜ್ಜಿ. ಆ ಬಾಬನ ವಿನಃ ರಾಜಯೋಗನು ಏರ್ ಕಲ್ಪವೇರು. ನಿಕುಲು ಜೋಕ್ಲೆಗ್ ಬಾಬಾ ಇತ್ತೆ ರಾಜಯೋಗ ಕಲ್ಪವಂದುಲ್ಲೇರು. ಐದು ಬೊಕ್ಕ ರಾಜ್ಯ ಪದವಿ ತಿಕ್ಕೊಂಡು ನಿಕುಲು ಮಾತೆರ್ಲ ಅಪಾರ ಸುಖ ಕೊಡುಪ್ಪರು. ಅಲ್ಪ ನೆನಪು ಮಲ್ಪನ ಅವಶ್ಯಕತೆ ಉಪ್ಪುಜಿ. ಅಂಶ ಮಾತ್ರಲ ದುಃಖ ಒಪ್ಪುಜಿ. ಆಯುಷ್ಯ ಮಸ್ತ್ ಹೆಚ್ಚು ಉಪ್ಪುಂಡು, ಶರೀರ ನಿರೋಗಿಯಾದ ಉಪ್ಪುಂಡು. ಮುಲ್ಪ ಏತು ದುಃಖ ಉಂಡು. ಬಾಬಾ ದುಃಖಗಾದ ಈ ಗೊಬ್ಬುನು ರಚನೆ ಮಲ್ಪೇರು ಪಂಡತ್ತು. ಇಂದು ಸುಖ ದುಃಖ ಸೋಲು ಗೆಲುವಿದ ಆದಿ ಅನಾದಿ ಗೊಬ್ಬು ಅದುಂಡು. ಈ ಮಾತ ಪಾತಿರನು ಸನ್ಯಾಸಿಲು ತೆರಿದಿಜಿ ಪಂಡಿತ್ತಂಡ ಎಂಚ ತೆರಿಪೇರೆ ಸಾಧ್ಯ? ಅಕುಲು ಭಕ್ತಿ ಮಾರ್ಗದ ಶಾಸ್ತ್ರ ಇಂಚಿನೇನು ಓದು ನಕಲಾದುಲ್ಲೇರು. ನಿಕ್ಲೆಗ್ ಪನೋಡಾಪುಂಡು ನಿಕ್ಲೆನ ಆತ್ಮ ಪಂದು ತೆರಿದು ಬಾಬನ ನೆನಪು ಮಲ್ಪುಲೇ ಪಂದು. ಸನ್ಯಾಸಿಲು ಆತ್ಮ ಪಂದು ತೆರಿದು ಬ್ರಹ್ಮನು ನೆನಪು ಮಲ್ಪೇರು. ಬ್ರಹ್ಮನು ಪರಮಾತ್ಮೆ ಪಂದು ತೆರಿವೇರು. ಆರು ಬ್ರಹ್ಮಜ್ಞಾನಿ ಆದುಲ್ಲೇರು. ವಾಸ್ತವಡು ಬ್ರಹ್ಮ ವಾಸಸ್ಥಾನ ಆದುಂಡು. ಅಲ್ಪ ಎಂಕುಲು ಮಾತ ಆತ್ಮ ಉಪ್ಪುವ ಆಂಡ ಸನ್ಯಾಸಿಲು ಅಲ್ಪ ಲೀನಾಪ ಪಂದು ಪನ್ಪೇರು. ಅಕ್ಲ ಜ್ಞಾನ ಉಲ್ಟಾ ಆದುಂಡು. ಮುಲ್ಪ ಬೇಹದ್ದುದ ಬಾಬಾ ನಿಕ್ಲೆಗ್ ಓದವೇರು. ಆರು ಪನ್ಪೇರು ಭಗವಂತೆ ನಲ್ ಅಕುಲು ಪನ್ಪೇರು ಭಗವಂತೆ ನಲ್ಪ ಸಾವಿರ ವರ್ಷದ ಬೊಕ್ಕ ಬರ್ಪೇರು ಪಂದು. ಇಂದಕ್ಕೆ ಅಜ್ಞಾನ ಅಂಧಕಾರ ಪಂದು ಪನ್ಪೇರು. ಹೊಸ ಪ್ರಪಂಚದ ಸ್ಥಾಪನೆ ಬೊಕ್ಕ ಪರತ್ ಪ್ರಪಂಚದ ವಿನಾಶ ಮಲ್ಪವನಂಚಿನಕುಲು ಯಾನೆ ಆದುಲ್ಲೆ. ಯಾನ ಸ್ಥಾಪನೆ ಮಲ್ತೊಂದುಲ್ಲೆ ವಿನಾಶ ಎದುರುಗು ಉಂತುದುಂಡು. ಇತ್ತೆ ತೀವ್ರ ಪುರುಷಾರ್ಥ ಮಲ್ತದು ಪಾವನ ಅವಡೆ ಆಪುಂಡು. ಪಾವನ ಪ್ರಪಂಚಗು ಪೋಪ. ಇಂದು ಪರತ್ ತಮೋ ಪ್ರಧಾನ ಪ್ರಪಂಚ ಆದುಂಡು. ಮುಲ್ಪ ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಉಂಡತ್ತೆ ಉಂಡುದಾನೆ. ಮುಕುಲ ರಾಜ್ಯ ಹೊಸ ಪ್ರಪಂಚಡ್ ಇತ್ತಂಡು ಇತ್ತೆ ಇಜ್ಜಿ. ಮುಕುಲ ಸಹ ಪುನರ್ಜನ್ಮ ಪಡೆಯೊಂದು ಬೈದೇರು. ವಾಸ್ತವಡು ಎಂಚೆಂಚಿನ ಬರೆತೇರು. ಅರ್ಜುನನ ಕುದುರೆ ಗಾಡಿಡು ಕೃಷ್ಣೆ ಕುಲ್ದುಪ್ಪುನೆನು ತೊಜ್ಪದೇರು. ಅರ್ಜುನನ ಉಲಾಯಿಗು ಕುಳ್ದಿತ್ತಿಲೆಕನೆ ಅತ್ತು. ಕೃಷ್ಣೆ ದೇಹದಾರಿ ಅತ್ತೆ. ಲಡೈದ ಪಾತೆರಂತೂ ಉಲ ಇಜ್ಜಿ. ಅಕುಲು ಪಾಂಡವರು ಮಕ್ಕಳು ಕೌರವರು ಸೈನ್ಯನು ಬೇತೆ ಬೇತೆಯಾದ ತೊಜ್ಪದಿರು. ಮುಲ್ಪ ಪಾತೆರಲು ಇಜ್ಜಿ. ಇನ್ನು ಮಾತಲ ಭಕ್ತಿ ಮಾರ್ಗದ ಶಾಸ್ತ್ರವಾದುಂಡು. ಸತ್ಯಗೊಟ್ಟು ಇದು ಪುರಣೆ ಇಜ್ಜಿ. ಅಲ್ಪ ಜ್ಞಾನದ ಪ್ರಲಬ್ಧ ರಾಜಧಾನಿ ಉಪ್ಪುಂಡು. ಅಲ್ಪ ಸುಖನೆ ಸುಖ ಉಪ್ಪುಂಡು. ಬಾಬಾ ಪೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೇರು ಪಂದಿತ್ತಂಡ ಪೊಸ ಪ್ರಪಂಚಡು ಅವಶ್ಯವಾದ ಸುಖನೆ ಇಪ್ಪುಂಡತ್ತೆ. ಬಾಬಾ ಪರತ್ ಇಲ್ಲನ್ನು ಕಟ್ಟುವೇರ್ದಾನೆ. ಬಾಬಾ ಅಂತೂ ಪೊಸ ಇಲ್ಲು ಕಟ್ಟುವೇರು. ಅವ್ವಾದುಂಡು ಸೀಮಿತ ಇಲ್ಲು. ಮುಕುಲು ಪೊಸ ಪ್ರಪಂಚನು ಮಲ್ಪುನಂಚಿನಕ್ಲಾದುಲ್ಲೇರು. ಐಕ್ ಸತೋ ಪ್ರಧಾನ ಪಂದು ಪನ್ಪೇರು. ಇತ್ತೆ ತಮೋ ಪ್ರಧಾನ ಪವಿತ್ರವಾದುಂಡು. ಇತ್ತೆ ನಿಕುಲು ಪರದೇಶ ರಾವಣ ರಾಜ್ಯಡು ಕುಲ್ದರು. ರಾಮ ಪಂದು ಶಿವ ಬಾಬಾರೆಗ್ ಪನ್ಪೇರು. Rama Rama ಪಂದು ರಾಮನ ಕೇಸ್ ಪುದರ್ಡ್ ದಾನ ಮಲ್ಪೇರು. ಇತ್ತೆ ಒಲ್ಪ ರಾಮ ಒಲ್ಪ ಶಿವಬಾಬಾ. ಇತ್ತೆ ಶಿವಬಾಬಾ ಏನ ನೊರಿಯನು ನೆನಪು ಮಲ್ಪಲೆ ಪಂದು ಪನ್ಪೇರು. ಒಲ್ಪೊರ್ದು ಬರ್ಪರೋ ಅಲ್ಪಗೆ ಪೋಡಾಪುಂಡು. ಓಡಿ ಮುಟ್ಟ ಬಾಬಾನ ನೆನಪು ಮಲ್ತದು ಪವಿತ್ರ ಆಪುಜರು ಅಡಿ ಮುಟ್ಟಗ್ಲ ವಾಪಸ್ ಪೋಯರೆ ಸಾಧ್ಯ ಇಜ್ಜಿ. ನಿಕುಲು ಜೋಕ್ಲೆಡ್ಲ ಕೆಲವರು ಮಾತ್ರ ಬಾಬಾನು ಎಡ್ಡೆ ತೆರಿಯೋನುವೆರು ಅತ್ತಂಡ ಎಡ್ಡೆ ನೆನಪು ಮಲ್ಪೇರು. ಬಾಯಿರ್ದು ಪನ್ಪುನ ಪಾತೆರತ್ತು ಭಕ್ತಿಡು ರಾಮ ರಾಮ ಪಂದು ಬಾಯಿರ್ದು ಪನ್ಪೇರು. ಎರಾಂಡಲ ಪಣಂದೆತ್ತಂಡ ನಾಸ್ತಿಕೇರು ಪಂದು ತೆರಿವೆರು. ಏತು ಈ ವೃಕ್ಷ ಮಲ್ಲಾದುಂಡು ಆತು ಭಕ್ತಿದ ಸಾಮಗ್ರಿ ಹೆಚ್ಚಾಪುಂಡು. ಬೀಜ ಮಸ್ತ್ ಎಲ್ಯಾದುಂಡು ನಿಕುಲು ಮುಲ್ಪ ವಾ ಶಬ್ದ ಮಲ್ಪೊಡೊಂದುಲ್ಲ ಇಜ್ಜಿ. ನಿಕ್ಲಿನ ಆತ್ಮ ಪಂದು ತೆರಿದು ಬಾಬಾನು ನೆನಪು ಮಲ್ಪುಲೆ ಪಂದು ಮಾತ್ರ ಪನ್ಪೇರು. ಬಾಯಿರ್ದು ಇಂಚಿನಲ ಪನೊಡೊಂದಿಜ್ಜಿ. ಲೌಕಿಕ ಬಾಬಾನು ಜೋಕುಲು ಬುದ್ಧಿರ್ದು ನೆನಪು ಮಲ್ಪೇರು. ಬಾಬಾ ಬಾಬಾ ಪಂದು ಪಣೊಂದು ಕುಳ್ಳುವೆರ್ದಾನೆ. ಆತ್ಮದ ಅಪ್ಪ ಏರು ಪಂದು ನಿಕುಲಿತ್ತ ತೆರಿವಂದರು. ಆತ್ಮ ಮಾತೆರ್ಲ ಸಹೋದರ ಸಹೋದರ ಅದುಲ್ಲಿರು. ಆತ್ಮಗು ಬೇತೆ ವಾ ಪುದರ್ಲ ಇಜ್ಜಿ. ಶರೀರದ ಪುದರು ಬದಲಾವೊಂದುಪ್ಪುಂಡು. ಆತ್ಮ ಅಂತೂ ಸದಾ ಆತ್ಮನೇ ಆದುಪ್ಪುಂಡು. ಆರು ಪರಮಾತ್ಮ, ಆರ್ನ ಪುದರು ಶಿವ. ಅರೆಗ್ ಆರ್ನನೇ ಆಯ್ನಂಚಿನ ಶರೀರ ಇಜ್ಜಿ. ಒಂಜಿ ವೇಳೆ ಎಂಕಲ ಶರೀರ ಇಜ್ಜಂದಿತ್ತಂಡ ಪುನರ್ಜನ್ಮಡು ಬರೋಡಾಪುಂಡು. ಆಯ್ದವರ ನಿಕಲೆ ಮಾತೆರುಗಳ ಸದ್ಗತಿ ನೀರು ಕೊರಡು ಪಂಡ ಒಂಜಿ ವೇಳೆ ಅರೆಗ್ ಶರೀರ ಇತ್ತಿಂದಿತ್ತಂಡ ಪುನರ್ಜನ್ಮಡು ಬರೋಡಾಪುಂಡು. ಆಯ್ದವರ ನಿಕಲೆ ಮಾತೆರುಗಳ ಸದ್ಗತಿ ನೀರು ಕೊರಡು. ಭಕ್ತಿ ಮಾರ್ಗೊಡು ಏನನ್ನು ನೆನಪು ಮಲ್ಪೇರು. ಮಸ್ತು ಚಿತ್ರಲುಂಡು. ಇತ್ತೆ ನಿಕುಲು ನರಕವಾಸಿರ್ದು ಸ್ವರ್ಗವಾಸಿ ಆದುಲ್ಲರತ್ತೆ. ಜನ್ಮ ಅಂತೂ ನರಕೊಡೆ ಪಡೆಯೊಂದರು. ಸ್ವರ್ಗಗಾದು ಸೈಪರ್ ಮುಲ್ಪಗೋ ನಿಕುಲು ಸ್ವರ್ಗಗು ಪೈರಗೋಸ್ಕರ ಬೈದರು. ಇಂಚ ಓ ವಾಂಡಲ ಸೇತುವೆ ಅತ್ತಂಡ ಸಂಕ ಇಂಚಿನ ಕಟ್ಟನಗ ತಲಪಾಯ ಪೂಜೆಯನ್ನು ಮಲ್ಪೇರು. 5 ಬೊಕ ಸಂಕೊನು ಕಟ್ಟುವೆರು. ಸ್ವರ್ಗದ ಸ್ಥಾಪನೆದ ಉದ್ಘಾಟನೆಯನ್ನು ಬಾಬನೆ ಮಲ್ತದಿರು. ಇತ್ತೆ ತಾಯರು ನಡತೊಂದುಂಡು. ಇಲ್ಲನ್ನು ಕಟ್ಟಿರ ಸಮಯ ಪತ್ತುಂಡತ್ತೆ. ಸರ್ಕಾರದ ಕೈತಲ್ ಬಣ್ಣಗ ಒಂಜಿ ತಿಂಗೊಳ್ಡು ಇಲ್ಲು ಕಟ್ಟುವೆರು. ವಿದೇಶಡು ತಯಾರಾಪುನಂಚಿನ ಇಲ್ಲೇ ಸಿಕ್ಕೊಂಡು. ಸತ್ಯಗೊಟ್ಟು ಮಸ್ತು ವಿಶಾಲ ಬುದ್ಧಿ ಸತೋಪ್ರಧಾನ ಬುದ್ಧಿ ದಕ್ಲಾದೊಪ್ಪೇರು. ವಿಜ್ಞಾನ ದಕ್ಲನ ಬುದ್ಧಿ ತೀಕ್ಷ್ಣವಾದೊಪ್ಪುಂಡು. ತಕ್ಷಣನೇ ಮಲ್ತೊಂದು ಪೋಪೇರು. ಇಲ್ಲನ್ನು ಕೊರ್ಪವೇರು. ಇತ್ತೆದ ಕಾಲೊಡು ತೂಲೆ ಏತು ಬೇಗ ಅನುಸರಣೆ ಮಲ್ಪೇರು. ಅಲ್ಪ ಸತ್ಯತೆರ್ದು ಮಸ್ತ್ ಮೆಣ್ಕೊಂದುಪ್ಪುಂಡು. ಬೊಕ ಇತ್ತೆದ ಕಾಲೊಡು ಯಂತ್ರೋಪಕರಣ ಹಿಡ್ದು ಬೇಗ ಮಲ್ಪೇರು. ಅಲ್ಪ ಇಲ್ಲನ್ನು ಮಲ್ಪೆರಡು ನಿಧಾನ ಆದುಪ್ಪುಜಿ. ಸ್ವಚ್ಛ ಆಪುನೆಟ್ಟು ಸಮಯ ಪತ್ತುಂಡು. ಬಂಗಾರದ ದ್ವಾರಿಕೆ ಸಮುದ್ರದ್ದು ಪಿದೈ ಬರ್ಪುಂಡು ಪಂದತ್ತು. ಆಯ್ದವರ ಬಾಬಾ ಪನ್ಪೇರು ಭಲೆ ತಿನ್ಲೆ ಪರ್ಲೆ. ಕೇವಲ ಬಾಬನ ನೆನಪು ಮಲ್ತಿನಿ ಅಂಡ ವಿಕರ್ಮ ವಿನಾಶ ಆಪುಂಡು. ಬೇತೆ ವಾ ಉಪಾಯಲ ಇಜ್ಜಿ. ಜನ್ಮ ಜನ್ಮಾಂತರೊರ್ದು ಗಂಗಾ ಸ್ನಾನ ಇಂಚಿನ ಮಲ್ತೊಂದು ಬೈದರ ಅಂಡ ಏರ್ಲ ಸಹ ಮುಕ್ತಿ ಜೀವನ ಮುಕ್ತಿ ಪಡೆತಿಜಿರು. ಮುಲ್ಪ ಬಾಬಾ ಪಾವನಾಪನ ಯುಕ್ತಿನ ತೆರಿಪೇರು. ಬಾಬಾ ಯಾನೆ ಪತಿತ ಪಾವನ ಆದುಲ್ಲೆ ಪಂದು ಪನ್ಪೇರು. ನಿಕುಲು ಮಾತೆಲ್ಲ ಏನನ್ನು ಪತಿತ ಪಾವನ ಬಾಬಾ ಬಲೆ ಬತ್ತದ ಎಂಕ್ಲೇನು ಪಾವನ ಆದು ಮಲ್ಪಲೆ ಪಂದು ಲೈದರತ್ತೆ. ನಾಟಕ ಮುಗ್ಗಿನ ಸಮಯಡು ಮಾತ ಪಾತ್ರಧಾರಿಗಳು ರಂಗ ಮಂಚದ ಮಿತ್ತು ಪೊಡತೆ. ರಚಯಿತೆಲ್ಲ ಉಪ್ಪೊಡು ಮಾತೆಲ್ಲ ಉಂತೇರು. ಮುಲ್ಪಲ ಅವೇ ರೀತಿ ಮಾತ ಆತ್ಮ ಬತ್ತದು ಮಿತ್ತು ಪಿರ ತಿರುಗಿದು ಪೋಡಾಪುಂಡು. ಇತ್ತೆ ನಿಕುಲು ಸಿದ್ಧಾದುಲ್ಲರು ರೆಡಿಯಾದುಲ್ಲರು ರೆಡಿಯಾದಿಜ್ಜರು. ಕರ್ಮಾತೀತ ಸಿದ್ಧ ನಲ್ಲ ಆದಿಜ್ಜಿ ಪಂಡಿತ್ತಂಡ ವಿನಾಶ ಇಂಚಾಪುಂಡು. ಬಾಬಾ ಬರ್ಪುನನೆ ಎಂಕ್ಲೆಗ್ ಪೊಸ ಪ್ರಪಂಚಗಾದು ವಿದ್ಯೆನು ಓದಾರೆ. ಅಲ್ಪ ಸಾವು ಪೂಜೆ ನಿಕುಲು ಮಾತೆಲ್ಲ ಸಾವುದ ಮಿತ್ತು ವಿಜಯನು ಪಡೆಪರು. ಏರು ಏರು ವಿಜಯ ಪಡೆವನೇರು. ಅಕುಲು ಕಾಲೆರ್ನ ಕಾಳ ಆದುಲ್ಲೇರು. ಅಕುಲು ಏತು ಜನಕ್ಲೇನು ಜೊತೆಟು ಎತ್ತೊಂದು ಪೋಪೇರು. ನಿಕುಲು ಮಾತೆರ್ಲ ಖುಷಿತ್ ಪಿದರ್ದುವರು. ಇತ್ತೆ ಬಾಬಾ ಬೈದ್ಯರು ಮಾತೆರ್ನ ದುಪ್ಪನು ದೂರ ಮಲ್ಪೆರೆಗಾದು ಆಯ್ನೆರ್ದವರ ಆರ್ನ ಮಹಿಮೆಯನ್ನು ಪನ್ಪೇರು. ಗಾಡ್ ಫಾದರ್ ಈ ದುಃಖರ್ದು ಎಂಕ್ಲೇನು ಮುಕ್ತಾದ ಮಲ್ಪು ಪಂದು ಶಾಂತಿಧಾಮ ಸುಖಧಾಮಗು ಲೆತ್ತೊಂದು ಪೋಲೆ ಪಂದು ಪನ್ಪೇರು. ಅಂಡ ಇತ್ತೆ ಮುಲ್ಪ ಮನುಷ್ಯರಿಗೂ ಬಾಬಾ ಸ್ವರ್ಗದ ರಚನೆಯನ್ನು ಮಲ್ಪೇರು ಪನ್ಪು ನಾವು ತೆರಿನೇ ಇಜ್ಜಿ. ನಿಕುಲು ಮಾತೆಲ್ಲ ಸ್ವರ್ಗಗೂ ಪೋಪರು. ಅಲ್ಪ ವೃಕ್ಷ ಮಸ್ತ್ ಎಲ್ಲಿಯಾದಪ್ಪುಂಡು. 5 ಬೊಕ ವೃಕ್ಷ ಪಡೆಪುಂಡು ವೃದ್ಧಿ ಪಡೆಪುಂಡು. ಇತ್ತೆ ಮಾತ ಧರ್ಮಲು ಉಂಡು. ಅಂಡ ಆ ಒಂಜಿ ಧರ್ಮ ಇಜ್ಜಿ. ನಾಮ ರೂಪ ರಾಜ್ಯ ಮಾತಲ ಬದಲಾಪುಂಡು. ಸುರುಕು ಡಬಲ್ ಕಿರೀಟ 5 ಬೊಕ ಸಿಂಗಲ್ ಕಿರೀಟ ಧಾರಿಯಾಪೇರು. ಸೋಮನಾಥ ಮಂದಿರನು ಮಲ್ತದೇರು. ಅಲ್ಪ ಅಪಾರ ಧನ ಇತ್ತಂಡು. ಮಾತೆರ್ದಲ ಮಲ್ಲ ಮಂದಿರ ಅವು ಆದಿತ್ತಂಡು. ಐನು ಲೂಟಿ ಮಲ್ತುದು ದೆತ್ತೊಂದು ಪೋಯೆರು. ನಿಕುಲು ಪದಮ ಪದಮ ಭಾಗ್ಯಶಾಲಿ ಅದುಲ್ಲೆರು ಪಂದು ಬಾಬಾ ಪನ್ಪೆರು. ಹೆಜ್ಜೆ ಹೆಜ್ಜೆಡು ಬಾಬನು ನೆನಪು ಮಲ್ತರಡ ಪದಮ ಒಟ್ಟಿಗೆ ಸೇರುಂಡು. ಬಾಬನು ನೆನಪು ಮಲ್ಪುನೆರ್ದವರ ಏತು ಸಂಪಾದನೆ ಆಪುಂಡು. ಐರ್ದವರ ಬಾಬನು ಈ ರೀತಿ ನೆನಪು ಮಲ್ಪುನೇನು ನೆನಪು ನಿಕುಲು ಮರಪರು. ದಯಗ ಮರಪರು. ಏತು ಬಾಬನು ನೆನಪು ಮಲ್ಪರು, ಏತು ಸೇವೆ ಮಲ್ಪರು, ಆತು ಎಡ್ಡೆ ಪದವಿಯನ್ನು ಪಡೆಪರು. ಎಡ್ಡೆಡ್ಡೆ ಜೋಕುಲು ಸಹ ನಡತೊಂದು ನಡತೊಂದು ಬೂರ್ದು ಬುಡ್ಪೇರು. ಕಪ್ಪು ಮೋಣೆ ಮಲ್ತೊಂದೆ ಆಂಡ ಸಂಪಾದನೆ ಹಾಲಾದು ಬುಡ್ಪುಂಡು. ಅಧಿಕಾರೊಡ್ದು ತಿಕ್ಕಿನ ಲಾಟರಿನ ಕಳೆಯೊಲ್ವೆರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಗೃಹಸ್ಥ ವ್ಯವಹಾರನು ಸಂಭಾಲನೆ ಮಲ್ತೊಂದು ಬುದ್ಧಿಯೋಗನು ಬಾಬನ ಜೊತೆ ದೀವಡಾಪುಂಡು. ತಪ್ಪು ಮಲ್ಪೆರೆ ಬಲ್ಲಿ. ಪವಿತ್ರತೆದ ಧಾರಣೆದು ತಮ್ಮ ಬೊಕ್ಕ ಸರ್ವೇರ್ನ ಕಲ್ಯಾಣ ಮಲ್ಪೊಡು. ನೆನಪಿದ ಯಾತ್ರೆ ಬೊಕ್ಕ ವಿದ್ಯೆನೆ ಸಂಪಾದನೆ ಉಂಡು. ಜ್ಞಾನೋಡು ಸಾಕ್ಷಾತ್ಕಾರೊಡ್ದು ವಾ ಲಾಭಲ ಇಜ್ಜಿ. ಏತು ಸಾಧ್ಯನೋ ಆತು ಜಾಗ್ರತಾಲೆ ಬಾಬನು ನೆನಪು ಮಲ್ಪಲೆ ತಮ್ಮ ವಿಕರ್ಮ ವಿನಾಶ ಮಲ್ತೊನ್ಲೆ. ವರದಾನ. ಶ್ರೇಷ್ಠ ಸ್ಮೃತಿತ ಮುಖಾಂತರ ಶ್ರೇಷ್ಠ ಸ್ಥಿತಿ ಬೊಕ್ಕ ಶ್ರೇಷ್ಠ ವಾಯುಮಂಡಲ ಮಲ್ಪುನಂಚಿನ ಸರ್ವ ಸಹಯೋಗಿ ಭವ. ಯೋಗದ ಅರ್ಥ ಆದುಂಡು ಶ್ರೇಷ್ಠ ಸ್ಮೃತಿ ಟುಪ್ಪುನವು. ಯಾನು ಶ್ರೇಷ್ಠ ಆತ್ಮ ಶ್ರೇಷ್ಠ ಬಾಬನ ಸಂತಾನ ಆದುಲ್ಲೆ. ಏಪ ಇಂಚಿನ ಸ್ಮೃತಿ ಟುಪ್ಪುಂಡು ಅಪಗ ಸ್ಥಿತಿ ಶ್ರೇಷ್ಠವಾದ ಬುಡ್ಪುಂಡು. ಶ್ರೇಷ್ಠ ಸ್ಥಿತಿರ್ದು ಶ್ರೇಷ್ಠ ವಾಯುಮಂಡಲ ಸ್ವತಃ ಆಪುಂಡು. ಓ ಮಸ್ತ್ ಆತ್ಮನು ತನ್ನ ಕಡೆ ಆಕರ್ಷಣೆ ಮಲ್ಪುಂಡು. ಒಲ್ಪನೆ ನಿಕುಲು ಆತ್ಮಲು ಯೋಗೋಡಿತ್ತೊಂದು ಕರ್ಮನು ಮಲ್ಪರು. ಅಲ್ಪದ ವಾತಾವರಣ ವಾಯುಮಂಡಲ ಬೇತಕ್ಲೆಗ್ಲ ಸಹಯೋಗ ಕೊರ್ಪುಂಡು. ಇಂಚಿನ ಸಹಯೋಗಿ ಆತ್ಮ ಬಾಬಾಗು ಬೊಕ್ಕ ವಿಶ್ವಗು ಪ್ರಿಯಾದುಪ್ಪೇರು. ಸ್ಲೋಗನ್. ಅಚಲ ಸ್ಥಿತಿತ ಆಸನದ ಮಿತ್ತು ಕುಲ್ಲು ನೆರ್ದವರನೆ ರಾಜ್ಯದ ಸಿಂಹಾಸನ ತಿಕ್ಕುಂಡು. ಅಚ್ಚ ಓಂ ಶಾಂತಿ.